Hi friends, welcome back to my YouTube channel. ಇಂಚೊಲ್ಲರ್ ಮಾತೆರ್ಲ ಸೌಖ್ಯಲ್ಲಾರ್ ಪಂದನೆ ಎನ್ನು ಏರ್ಪುರಿನ ಚಾನಲ್ ಅಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆಪ್ಪನೊಂದು ವೀಡಿಯೋನ ಶುರು ಮಲ್ತೊಂದಿಲ್ಲ. ಇನಿ ಸಂಡೆ ದಾದ ಪಂಡ ಇನಿ ಕಶ್ಪು ದಾಲೆಜ್ ಮಧ್ಯಾಹ್ನ ಕೋಡದಿತ್ತೇನ ಇಟ್ಟೆ ಸುಧಾರ್ತಾ ಇತ್ತೆ ಬಯ್ಯಾಡಿ ಎನ್ನೊಂದಿಲ್ಲ ಕೋರಿ ಪತ್ತಂಬರ್ಕ ಅಂದ್ ಹೆಚ್ಚದಾಲಿಜ್ಜ ಅರ್ಧ ಕೆಜಿ ಕನಕ ಪಂದ್ ಮಸ್ತ್ ಟೈಮ್ ಅಣ್ಣತೆ ಕೋರಿ ಪತಂಬರಂದ. ಐಕ್ಕೋಸ್ಕರ ಇನಿ ಕೋರಿ ಪತಂಬರ್ಕ ಅಂದ್. ಬೊಕ್ಕ ಏನಪಂಡ ಇಂಕ್ಲೆಗ್ ಒಂಜಿ ಕೆಜಿ ಪೂರ ಕನತ್ತಂಡ ಜಾಸ್ತಿ ಆಪುಂಡು. ದಿನೋ ಅವೇನು ಆಪುಂಡು ಇನಿ ಮಲ್ತದ ಅವು ಎಲ್ಲೆ ಎಲ್ಲ ಬಯ್ಯ ಮುಟ್ಟ ಎಡ್ಡೆ ಆಪುಂಡು. ಬೊಕ್ಕ ಕೋರಿ ಹೆಚ್ಚ ದಿನ ದಿಯಾರ್ಲ ಬಲ್ಯತೆ. ಅಂಚ ಅದು ಅರ್ಧ ಕೆಜಿ ಅಂಡ ಸರಿ ಆಪುಂಡು ಇಂಕ್ಲೆಗ್. ಇನಿ ಯಾನ್ ಕೋರಿ ಕನತ್ತದ ಏನ ಮಲ್ತೊಂದುಲ್ಲೆ ಪಂಡ ಪುಲಿ ಮುಂಚಿ ಮಲ್ಪುಗ ಅಂದ್ ಮುಂಚಿ ಪೂರ ದೆತ್ತ್ ದೀಯೆ, ನೀರುಳ್ಳಿಲ ಮೂಲು ಕಟ್ ಮಲ್ತೆ. ಸುರುಕು ಸಾಮಾನು ಪೊತ್ಪುಗ ಅಂದ್ ಪುಳಿ ಮುಂಚಿಗ್. ಇತ್ತೆ ಒಂತೆ ಚಳಿ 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 ತಲೆ ಕುಂಡತೆ ಪುಳಿ ಮುಂಚಿ ಮಲ್ತಂಡ ಎಡ್ಡೆ ಆಪುಂಡು. ಯಾನ್ ಮೂಲುಂಡತೆ ಊರುಡು ಹೆಚ್ಚ ಅಮ್ಮ ಪುಲಿ ಮುಂಚಿಡ್ ಮಲ್ಪುನು. ಮೂಲು ಏನ ಗೊತ್ತುಂಡೆ, ಪುಲಿ ಮುಂಚಿಡ್ ಹೆಚ್ಚ ಮಲ್ಪರ ಪೋಪುಜಿ. ದಾಯೆ ಪಂಡ ಜಿಯಾಲ್ನ ತಿನ್ಪೆ, ಖಾರ ಖಾರ ಇಪ್ಪುಂಡು ಉಂದು. ಐದು ಬೊಕ್ಕ ಸಾರೆ ಮಲ್ಪುನು. ಯಾನ್ ಇನ್ಯ ಈ ಸರ್ತಿ ಒಂಚೂರು ಚೇಂಜ್ ಮಲ್ಪುಗ ಪಂದ್ ಅಂಚಲ ಚೂರೆ ತಿನ್ಪುನತೆ. ಪೀಸ್ ಒಂಜಿ ರಡ್ಡ್ ಪೀಸ್ ತಿಂದೆಂಡ ತಿನ್ಪೆ ಕೋರಿದ ಇತ್ತಂಡ. ಮೀನಾಗ ಆತ್ ಇಷ್ಟ ಇಜ್ಜಿ, ತಿನ್ಪುಜಿ ಅಂದಿಜ್ಜಿ, ತಿನ್ಪೆ ಚುಚೂರು ಚುಚೂರು ಕೊಡಿ ಕೊಡಿ ಇಂದ್. ಆಯಲ ಪನೊಂದಿತ್ತೆ ದಾದ ಪಂಡ ಕೋರಿ ಪತಂಬರ್ಕ ಅಂದ್. ಯಾನಿತ್ತೆ ಪಂಡೆತೆ ಅಂಚ. ಐಕ್ಕೋಸ್ಕರ ಇತ್ತ ಮಾರ್ಕೆಟ್ ಪೋಡು. ಜಿಯನ್ನ ಪೊಪ್ಪ ಪೋಪುಜೆರಿಗೆ ಮಾರ್ಕೆಟ್ಗೆ, ಈಯೆ ಪೋದು ಪತಾಲ ಅಂಡೇರು. ಅಂಚ ಇತ್ತೆ ಯಾನೆ ಪೋಡು. ಏನ ಪಂಡ ಹೆಚ್ಚು ದೂರದಲ್ಲ ಪೋವರ್ಡೊಂದು ಇಜ್ಜಿ, ನೆಟ್ಟೆನೆ ಉಂಡು ಎಂಕ್ಲ ಅಲ್ಪನೆ. ಅಂಚ ಅಲ್ಪ ಪೋದು ಪತಾತ್ನೆ ಎಟ್ಟೆಲ್ಲ ಕೊರ್ಪೆರು ಕೋರಿ. ಅಂಚ ಯಾನೆ ಪೋಪೆ ಅಂದೆ. ಇಜಿನ ಜಿಯನ್ನ ಪೊಪ್ಪ ಪತ ಅರ್ಪುನಿ ಏಪಲ ಕೋರಿ ಕನಾರಿ ಇತ್ತೆಂಡ ಅವು ಎಂಕ್ ಸರಿ ಆಪುಜಿ, ಎಂಚ ಕೇನೋಡೊಂದು ಗೊತ್ತಾಪುಜಿ ಇಂದ್. ತೂಕ ಇನಿ ಯಾನೆ ಪೋಪೆ ಅಂದೆ. ಪೋತೆ ಒಂದು ಸತ್ಯ ತನ್ನ ಪತಂಬ ಇದೆ ಪೋದು ಅದು ಇಜ್ಜಿ, ಜಿಯನ್ನ ಪೊಪ್ಪನೆ ಪತ ಅರ್ಪುನಿ. ಅಂಚ ಪೂರ ಕತೆ ಐತೆ. ನೀರು ಜಿಂಜ ಒಂದುಲ್ಲೆ ಅವರ ನೀರು ಜಿಂಜದ ಆವಡ ಆತ್ನೇಟ ಯಾನ್ ಸಾಮಾನು ಪೂರ ಪೊತ್ಪೆ ಅಂದೆ. ನುಪ್ಪು ಉಂಡು. ಮೂಲು ದೋಸೆ ಒಂಜಿ ಮಲ್ತುದೀಯ ಜಿಯಾನಿಗ್, ಎಂಕುಲು ತಿಂದ ದೋಸೆ. ಅಂಚ ಕಾಂಡೆ ಮಲ್ತಿತ್ತೈತೆ ದೋಸೆ. ಅಂಚ ಬಂದವರಿದ್ದು ಇತ್ತೇನೆ ಬಯ್ಯಾಗ್ಲ ದೋಸೆನೆ ಮಲ್ತೆ. ಮೂಲು ದೋಸೆ ಮಲ್ತಂಡ ಮುರಲ್ಲ ಪಂಡೆ ಇಡೀ ದಿನ ದೋಸೆನೆ ತಿನ್ಪುನು, ವನಸ್ ಅಂಚೆನೆ ಒರಿಯುನು. ಆನಿಂಕ್ ನುಪ್ಪು ಕೂಡ ಅರಿ ಪಾಡೋಡೊಂದು ಇಜ್ಜಿ, ಮಧ್ಯಾಹ್ನ ಮಲ್ತಿಪ್ಪೈತೆ ಅವೇ ಉಂಡು ಅಂಚ. ಆ ಫ್ರೆಂಡ್ಸ್, ನಾನು ತೂಕ ಬೊಕ್ಕ ಜಿಯನ್ ಲಕ್ಕೆಂಡ ಆಯನೊಟ್ಟು ಪೋಪೆ ಮಾರ್ಕೆಟ್ಗೆ. ಚಿಮ ಚಿಮ ಪೂರ ಇತ್ತಂಡೆ ಅಲ್ಲೇ ತೊಂಬೋಪು ಜಿಯಾನ್ ಒತ್ತೆ ಪೋದು ಬರ್ಪೆ ಅಂದ್. ಬೊಕ್ಕ ಜಿಯನ್ನ ಪೊಪ್ಪೆ ಏನ ಪಂಡ ಅರೆಗ್ ಒಂಜಿ ದಿನ ಇತ್ತಾರ ಇತ್ತಂಡರೆ ಪಿದೆ ಪಾರ ಉದಾಸೀನ ಆಪುಂಡು. ಒಲ್ಲ ಪೋ ನೆಟೆಂಡಲ್ ತಿರ್ಗೊಂಬರ್ಕಾಂಡಲ ಅವಲ ಉದಾಸೀನ ಆಪುಂಡು ಅಂತೀರಿ. ಅಂಚ ಅದು ಸಂಡೆ ಅರ್ನ ರಜೆತ ದಿನಗೆ ಅಂಚ ಎಂಕ್ಲೆಗ್ ಅಂಚ ಆತ್ಪುಂಡು. ಎಂಕ್ಲು ಇಡೀ ದಿನ ಇಲ್ಲಡಿಪ್ಪತೆ ಪಂಡ, ಇಡೀ ದಿನ ಪಂಡ ಇಡೀ ವಾರ ಎಂಕ್ಲು ಇಲ್ಲಡಿಪ್ಪ. ಒಂಜಿ ದಿನ ಐತಾರ ತಿಕ್ಕನಾಗ ಅಂಚ ಆಪುಂಡು. ಒಂಜಿ ದಿನ ಪಿದಯ ಪೋದು ಬರ್ಕ ಅಂದ್. ಅರೆಗ್ ಅಂಚ ಆಪುಂಡು, ಒಂಜಿ ಇಡೀ ದಿನ ಕೆಲಸ ಹೋಗ್ನು, ಒಂಜಿ ದಿನ ರಜೆ ತಿಕ್ಕನಾಗ ಇಲ್ಲಡಿಪ್ಪುಗ ಅಂದ್. ಅಂಚ ಅದು ಓಡೆಲ್ಲ ಪೋಪುಲೆಕ್ಕ ಇಜ್ಜಿ. ಅಂಚ ಪೂರ ಕತೆ. ಆ ಫ್ರೆಂಡ್ಸ್, ಏನ ನೀರು ಚಿಂಜದು ಬೊಕ್ಕ ತಿಕ್ಕುವೆ ನಿಕ್ಲೆಗ್. ಯಾನ್ ಇತ್ತೆ ಪೋಂದಿಲ್ಲ ಮಾರ್ಕೆಟ್ಗೆ. ಮಾರ್ಕೆಟ್ ಪೋದು ಬತ್ತೆ, ಪೋನ ವೀಡಿಯೋ ಮಲ್ಪರ ಇಜ್ಜಿ. ಇತ್ತಾರತೆ ಪೂರ ರಶ್ ಇಪ್ಪುಂಡು, ಪೋಪುನು ಬರ್ಪುನ. ಬೊಕ್ಕ ಕೋರಿದಲ್ಪ ಅಂಚನೆ ರಶ್ ಇತ್ತೇರು. ಪತಾಂ ಬತ್ತಿದ್ದೀನಿ ಕೋರಿ ಶೋಪ್ ಮಲ್ತು ದುಂಬುಗ ಮುಂಚಿ ಸಾಮಾನು ಮೂಲು ಪೊತ್ತು ಪೂರ ಸಾಮಾನು ಪೂರ ಮುಂಚಿ ಫೋಟೋ ದೀತೆ. ಶೋಕ್ ಮಲ್ತಿದ್ದಾರೆ ಕಡೆಕ್ಕ ಐಡ್ದ್ ಬೊಕ್ಕ ತಿಕ್ಕುವೆನ್. ಸುರುಕು ಒಂಜಿ ಒಂಜಿ ವೇಷ ದಿತ್ತದೆ ಕಡ್ದನೆ ವೇಷ ಪಾಡೊಂದು ಬೈತೆ. ಪಿದಾಯ ಪಾಡೊಂಡು ಇತ್ತನ ತೈಕೋಸ್ಕರ ಉಂದೇನು ಪಾಡೊನ್ನೆ. ಎಂಕ್ ಮ್ಯಾಕ್ಸಿ ಪಾಡೊಂದು ಏನು ಪಿದಾಯ ಪೋಪುಜಿ, ಒಂಥರ ಎಡ್ಡೆ ಆಪುಜತೆ ಐಕೋಸ್ಕರ. ಅಂಚ ಇತ್ತೆ ಒಂದೇನು ಚೇಂಜ್ ಮಲ್ತದೆ ಬೊಕ್ಕ ತಿಕ್ಕುವೆನಿಗೆ. ಮೊದಲೇ ಮಿಕ್ಸಿ ಪಾಡಿಯೆ, ನಾನು ಪುಲಿ ಪಾಡಿಯೆ. ನಾನು ಒಂಚೂರು ಮಂಜಲ್ದ ಪುಡಿ ಪಾಡ್ರೊಂಡು ತೂವೊಲಿ. ಒಗ್ಗರಣೆ ದೀಯೆ, ಚಿಕನ್ ಮೂಲು ದುಂಬುದು ಮೂಲು ದೀತೆ. ಅರೆಪ್ಪಲ ಕಡೆಗಾಂಡೆ ಪುಲಿ ಮುಂಚಿನ ಮಲ್ಪುನತೆ ಅಂಚ. ಇದು ನಾನು ಮನ್ನದ ಬಿಸಾಲೆ ಮಲ್ತೊಂದಿಲ್ಲ. ಒಗ್ಗರಣೆ ದೀದು ಚಿಕನ್ನ ಪಾಡಿಯೆ, ಉಪ್ಪು ಪಾಡುದ. ಏನಕ್ಕೆ ಬರ್ತೆ ಉಂಟು. ಒಂದೊಂದು ಒಗ್ಗರಣೆ ಇದ್ದಿತ್ತೆ ಆತ ಒಂದೊಂದು ತಕ್ಕಂದಿದ್ದು ತೂವಲಿ ಬೆಯ್ಯೊಂಬತ್ತಡು ಒಂದು ಬಿಸಲೆ ಮಲ್ಲಾಂಡ್ ಚಿಕನ್ ಒಂತೆ ದಾದ ಪಂಡ ಎಂಕ್ಲೆಗ್ ಯಾವುಂಡು ಇತ್ತೆ. ಎಡೆಟ್ ನುಪ್ಪ ಒಂದುಂಡು ಚಿಕನ್ನ ಬೇಯೊಂದುಂಡು ನುಪ್ಪು ಉಂಡತೆ ಐನೆ ಬೆಚ್ಚದಿ ಒಂದುಲ್ಲೆ ಬೊಕ ಪಂಡ ಯಾವುಂಡು ಎಂಕ್ಲಿಗ್ ರಾತ್ರಿ ಆತು ಎಲ್ಲ ಟಿಫಿನ್ ಪೂರ ಯಾವುಂಡು ಐತೆ ಡೆಡ್ ಬಿಸಾಲೆ ಮಲ್ಲ ತೋಜೊಂದುಂಡು ಕೋರಿದ ಕಶ್ಪು ಅಂತೆ ತೋಜೊಂದುಂಡು ಅರೆಪುಲ ಒಂಚೂರು ಜಾಸ್ತಿ ಆಯ್ತಾನ ಅರೆಪು ಬೊಕ್ಕಂಡಲ ಇಕ್ ಚಪಾತಿ ಪೂರ ಬೋಡಾಪುನ ಐಕೋಸ್ಕರ ಒಂಚೂರು ಜಾಸ್ತಿ ಮಲ್ತೆ ಬೊಕ ಎಂಕುಲು ಮೂಜಿ ಜನ ಇಪ್ಪುನು ಜಿಯನ್ನ ಪೊಪ್ಪದಲ ಚಿಕನ್ ಹೆಚ್ಚದಲ್ಲ ತಿನ್ಪುಜೆ ತಿಂದೇಡು ಒಂಜಿ ಪೀಸ್ ಆತನ ರಡ್ಡೆ ಪೀಸ್ ಜಿಯಲ್ಲ ಅಂಚೆನೆ ತಿನ್ಪುನ ಒಂಚೂರು ಜಾಸ್ತಿ ಪಂಡ ಮೀನು ಮಾಸ ಯಾನ್ ಅಂಚ ಎಂಕ್ಲೆಗ್ ಯಾವುಂಡು ಮಸ್ತ್ ಟೈಮ್ ಆಂಡ್ ಜಿಯನ್ ಹುಷಾರಿಜ್ಜಂದಿ ಬೊಕ್ಕ ಕನದಿಜ ಅಂಚ ಅದಿತ್ತೆ ಕನತ್ತೇನೆ ಪಂಡ ಬೊಕ ದಿನೋಲ ದಿನೋಲ ಮಲ್ತ್ ಕೊರ್ನಲ್ಲ ಜಿಯನ್ಗೊಲ್ಲ ಆಯ್ಜಿನ ಅವ್ಲ ಪೋಡಿಗೆ ಉಂಡು ಆಂಡತೆ ರಡ್ಡು ತಿಂಗೊಲ ಒಂಬತ್ತನ ಐಕೋಸ್ಕರ ಇತ್ತ ಮಲ್ತೊಂದುಲ್ಲೆ ಅಂಚ ಪೂರ ಕತೆ ಮೀನ್ದ ಕಶ್ಪುಗು ಕೋರಿದ ಕಶ್ಪುಗು ಮಣ್ಣದ ಬಿಸಾಲೆ ಎಡ್ಡೆ ಹಾಕು ಅಂಚ ಮೂಲು ತೂವೊಲಿ ಅರೆಪು ಕೂಟಿಯ ಒಂಚೂರು ತೆಲ್ಪು ಮಲ್ತೆ ದಾಯೆ ಪಂಡ ಒರ ಕುಕ್ಕಿ ಹೊಡತೆ ಬೊಕ ಪೂರ ಬೊಕ್ಕ ಉಂದಾಪುಂಡತೆ ಈನ ದಪ್ಪ ಆಪುಂಡು ಐಕ್ಕೋಸ್ಕರ ಜಿಯಾನ್ ಮೂಲು ದೋಸೆ ತಿನ್ನೊಂದಿಲ್ಲ ಏನ ಪಾಡ್ತಿ ತಿನ್ನೊಂದಿಲ್ಲ ಜಿಯಾನ್ ಅವ್ಲೊರ ತಜ ಪಾರ ಪನ್ನಿ ಸಾಸ್ ದೀಪುನು ಯಾವ ನಾನ ಸಾಸ್ ಓ ದಿಲ ಸಾಸ್ ಯಾವ ಯಾವ ಅವು ಸ್ಕೂಲು ಕನದನತ ಎಣ್ಣೆ ಪಲ ಕಶ್ಪುಡು ಮತ್ತೆ ಉಪ್ಪು ಕಮ್ಮಿ ಆಪುಂಡು ಯಾನೆ ಉಪ್ಪು ಹೆಚ್ಚ ಪಾಡ್ರ ಪೋಪುಜಿ ಉಪ್ಪು ಕಮ್ಮಿ ಅಂಡ ಬೊಕ್ಕಂಡಲ ಪಾಡೊಲಿ ಹೆಚ್ಚಾಂಡ ದಾಲ ಮಲ್ಪರ ಆಪುಜತೆ ಐಕ್ಕೋಸ್ಕರ ಯಾನ್ ಕಮ್ಮಿ ಮಲ್ಪುನು ಜಿಯನ ಪೊಪ್ಪ ಏಪಲ ಅನ್ಪೆ ನಿನ್ನ ಫಸ್ಟ್ ಉಪ್ಪು ಕಮ್ಮಿ ಆಪುಂಡು ಉಪ್ಪು ಕಮ್ಮಿ ಆಪುಂಡು ನಿತ್ತೆ ಉಪ್ಪು ತೀಯೆ ಕರೆಕ್ಟ್ ಉಂಡು ಬೊಕ್ಕ ಗೊತ್ತುಜ್ಜಿ ಅರೆಗ್ ಚಪ್ಪೆನೆ ಆಪುನು ಅಂಚ ಇತ್ತೆ ಏನಪ್ಪ ಅರೆಪು ಒಂಚೂರು ತೆಲ್ಪು ಮಲ್ಪೆ ಒಂಚೂರು ಪೊದ್ದಿ ಅಡೆ ಉಂಡು ಅರೆಪು ಒಂಜಿ ಬಯ್ಯನ ಬಯ್ಯನ ನೀರಿಗೆ ಒಂಜಿ ಕಿರಿಕಿರಿ ಕಿರಿಕಿರಿ ಐಕೋಸ್ಕರ ಅಂಚಿನ ಬಾಕಿಲ್ ಪಾಡೋಡು ಆಪುಂಡು ಎಂಕ್ ಇಜ್ಜಿಂಡ ಅಕ್ಕಲ್ನಲ ಬೊಬ್ಬೆ ಎಂಕ್ ವೀಡಿಯೋ ಸರಿ ಬರ್ಪುಂಡತೆ ಅಂಚಾಡ್ ನಾಡು ನೀರು ಏನು ಆತಿಜಿ ಅಕ್ಕಲ್ನ ಬೊಬ್ಬೆ ಇಪ್ಪುಂಡು ಬಾಜಿ ದೆಕ್ಕರ್ಲು ಉಂಡಿನಿ ನಾನು ಚೂರು ಕೊತ್ತಂಬರಿ ತನಕ ಮಿತ್ತು ಪಾಡ್ದು ಅರೆಪುಲ ಕೊತ್ತಿ ಒಂಬತ್ತು ಜಿಯನ ಪಂಡೆ ಕೋರಿದ ಕಶ್ಪ ಆಡ ಕೈ ತಟ್ಟಿಗೆ ದೋಸೆ ತಿಂದಿಂದು ಇಜ್ಜಿಗೆ ಸಾಸು ದೊಡ್ಡ ತಿಂಪೆ ಆಸೆ ಬರ್ಪುನು ಮಾತ್ರ ಬೊಕ್ಕ ಇಚ್ಛೆ ಕಶ್ಪಾಂಡೆ ಕಶ್ಪು ಇಟ್ಲೆ ತುಜಪರ ಇದ್ದಂಗು ಕೊತ್ತಂಬರಿ ತಪ್ಪು ಪಾಡ್ದ ಕೊತ್ತಂಬರಿ ತಪ್ಪುನ ಕಟ್ ಮಾಡ್ತೇನೆ ತೂವೊಲಿ ಕೋರಿದ ಕಶ್ಪುಲ ಅಂಡ್ ಚೂರು ತೆಲ್ಪು ಮಲ್ತೆ ಯಾನ್ ಸಾರು ಬೋಡತ್ತೆ ಒನಸ್‌ಗ್ ಐಕ್ಕೋಸ್ಕರ ಕೋರಿದ ಕಶ್ಪುಲ ಅಂಡ್ ಒಂಚೂರು ತೆಲ್ಪೆ ಮಲ್ತೆ ದಾದ ಪಂಡ ಎಂಕ್ಲೆಗ್ ಬೇತೆ ಸಾರು ದಾಲ ಮಲ್ದಿಜತೆ ಇಜ್ಜಿಂಡ ಪುಳಿ ಮುಂಚೆ ಎಂಚ ಪಂಡ ಗಸಿ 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 ಮಲ್ಪೊಡು ಗಸಿ ಗಸಿ ಮಲ್ಪರ ಪೋಯಿಜಿ ದಾದ ಪಂಡ ಕೂಡ ಇಜ್ಜಿನ ಏನಾಂಡಲ ಸಾರು ಮಲ್ಪೊಡತೆ ಐಕ್ಕೋಸ್ಕರ ಜಿಯನ್ನ ಪೊಪ್ಪಗ್ ಸಾರು ದಾದಾಂಡಲ ಬೋಡು ಒನಸ್ ಮಲ್ಪರ ಅಂಚ ಒಂಚೂರು ತೆಲ್ಪು ಮಲ್ತ ಒಂಚೂರು ನಾನ ಪೂರ ಉಪ್ಪು ಪುಳಿ ಖಾರ ಇತ್ತನ್ನ ಒಂಚೂರು ದಪ್ಪ ಆಪುಂಡತೆ ಅಂಚ ಅದೇ ಬೊಕ್ಕ ಎಲ್ಲ ಚಪಾತಿ ತಿಂದ್ರಲ್ಲ ಅಂತ ಎಡ್ಡೆ ಆಪುಂಡು ಉಂದು ಅಂಚ ಪೂರ ಕತ್ತೆ ಏನ ಪಂಡ ಇಂತ ಅಡಿಗೆ ಪೂರ ಆಂಡ್ ಕಿಚನ್ ಪೂರ ಕ್ಲೀನ್ ಮಲ್ತದು ನನ ಪಿದಾಯಿ ಪೋಪು ಟೀ ತೂವರಂಡತೆ ಐಕ್ಕೋಸ್ಕರ ಇಂಚಿದೊಂಜಿ ಬಾಕಿಲ್ ಪಾಡ್ದೆ ಇಜ್ಜಿಂಡ ನೀರಿಗೆ ಲೆತ್ತು ಲೆತ್ತು ಲೆತ್ತದು ತುಚೂರು ಒಂದು ತುಚೂರು ಒಂದು ನಮನನೆ ಮಂಡ ಹಾಳು ಮಲ್ತ್ ಪಾಡುವೆರ್ ನಮಕ್ಕೆ ಕಿರಿಕಿರಿ ಅದು ಪೋಪುಂಡು ಐಕ್ಕೋಸ್ಕರ ಎನ್ನ ನೀರು ಆಯ್ಪೊಕು ಇಂಚಿದ ಬಾಕಿಲ್ ಪಾಡ್ದ್ ಕೊಡ್ಪುನು ಕಿರಿಕಿರಿ ಇಜ್ಜತ್ತ ಅಂದ್ ನಮನ ಕೆಲಸ ಅಂಡ್ ಆಂಡ್ ಅಂಚ ನಮ್ಮನ ಟೈಮ್ಗೆ ಜಿಂಜಾದ್ ನಮ್ಮ ಟೈಮ್ ಕೊರ್ನರಗಲ್ ಇಪ್ಪುಜಿ. ಕೋಡದ ವೀಡಿಯೋನ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಕೋಡೆದ ಕಶ್ಪಂತ್ ಮಸ್ತ್ ಲಾಯ್ಕ್ ಆದಿತ್ತೆಂಡು. ಮಾ ಜಿಯಾನ್ನ ಪೊಪ್ಪಗ್ಲ ಇಷ್ಟ ಆಂಡ್, ಜಿಯಾನಗ್ಲ ಇಷ್ಟ ಆಂಡ್. ಒಂಜಿ ತಪ್ಪು ಮಲ್ತೇನೆ ಯಾನ್, ತಿನ್ಪುನ ಒಂಜಿ ವೀಡಿಯೋ ಮಲ್ತಿದ್ದಿತ್ತೋಡು, ಎಂಚ ಆತುಂಡು ಪಂದ್. ಏನ ಗೊತ್ತುಂಡೆ, ಕೋಡ ಐತಾರತೆ, ಶನಿವಾರ ಐತಾರ ಬಿಗ್ ಬಾಸ್ ಒಂಜಿ ಬರ್ಪುಂಡತೆ. ಅಂಚ ಇಂಕ್ ಏನ ಕೆಲಸ ಮಲ್ಪುಂಡು, ಬೇಗ ಬೇಗ ಕೆಲಸ ಮಲ್ಪೋಡು. ಯಾನ ಬೊಕ್ಕ ಅಪಗಲ ಏನ್ ದಾದ ಪಂಡ ನಾನು ಬೊಕ್ಕ ಮಲ್ಪುಗ, ಹೊರತ ಬಿಗ್ ಬಾಸ್ ಆದ್ ಅಡ್ವರ್ಟೈಸ್ ಬರ್ಪುಂಡತೆ, ಅಪಗ ವೀಡಿಯೋ ಮಲ್ಪುಗ ಅಂದೆ. ಬೊಕ್ಕ ಎಂಕೆ ಮದತ್ಕೊಂಡು ಒನಸ್ ಮಲ್ಪುನಾಗಲ ಇಂಕು ಲೇಟ್ ಆಡು ಕೋಡೆ. ಅಂಚ ಬೊಕ್ಕ ವೀಡಿಯೋ ಮಲ್ಪರ ಪೋಯಿಜಿ. ಇನಿ ಕಶ್ಪು ಪೂರ ಖಾಲಿ ಆಂಡ್ ಮಧ್ಯಾಹ್ನ. ದಾದ ಪಂಡ ಒಂತೆ ಆತೆ ಕನದನು. ಬೊಕ್ಕ ಯಾನ್ ಹೆಚ್ಚ ದಿನ ಕೋರಿದ ಕಶ್ಪು ದೀಪುಜಿ. ಮೀನ್ದ ಕಶ್ಪಂಡಲ 2-3 ದಿನ ದೀದ್ ಬೆಚ್ಚ ಮಲ್ತ್ ತಿನ್ಪ. ಅಂಚ ಯಾನಿತ್ತ ಪಿತಣ್ಣಿ ಸ್ಕೂಲುಗು ಜಿಯಾನಲ್ಲೇ ತಂಬರ್ರ. ಒಂದು ನಿಮಿಷ, ಮೊಬೈಲ್ ನೆಟ್ ದೀಕ. ವಾಚ್ ಒಂಜಿ ಕಟ್ಟುಗಂದು ಮದ್ರೆಂಗಿಲ ದೀತೆ. ಇಂಕೊಂಜ ಕೆಲಸ ಆಂಡ್, ಮುಗ್ಗಿನ ಮದ್ರೆಂಗಿ. ಅವ ಆನಿ ಕನತಿತ್ತನತೆ ಪರ್ಬದಪಗ ಮುಗಿ. 4.5 ಗಂಟೆ ಒಂದುಂಡು. ಇನಿ ಬತ್ತದ ಚೂರು ಜಪ್ಪೋಡು ನಿನ್ನಿನಿ. ಬೊಕ್ಕ ವೀಡಿಯೋ ಎಡಿಟ್ ಮಲ್ಪರಿತ್ತೇನೆ. ಅಂಚ ಜಪ್ಪರ ಪೋಯಿಜಿ. ವೀಡಿಯೋ ಪೂರ ಎಡಿಟ್ ಮಲ್ಪರಿತ್ತಂಡು, ವೀಡಿಯೋ ಪೂರ ಮಲ್ಪರಿತ್ತಂಡು ಪಂಡ ಜಪ್ಪರ ಪುರ್ಸೋ ತಿಕ್ಕುಜಿ. ಅಂಚ ಓಕೆನಪ್ಪ ಪಂಡ ನೆಕ್ಸ್ಟ್ ಏನ ಪಂಡ ಕೋರಿ ಸುಕ್ಕ ಮಲ್ಪುನಾಗ ವೀಡಿಯೋ ಮಲ್ಪುಗ ಅಂದುಲ್ಲೆ. ಎಂಕ್ ಒಂಜಿ ಏನ ಪಂಡ ಅಡಿಗೆ ಮಲ್ಪುನಾಗ ಯಾನ್ ಎನ್ನುನು ಅಡಿಗೆಗ್ ಅಡಿಗೆ ದಕಲ್ ಎಂಚ ಪೂರ ಮಲ್ಪಿರತ್ತೆ ವೀಡಿಯೋ ಅಂಚ ಮಲ್ಪೊಡು ಉಂದು. ಆಂಡ ಎಂಕ್ ನೆಟ್ ಜಾಗ ಯಾವ ಜೊತೆ ಕಿಚನ್ ಇಂಚ ಪೂರ ದೀವೊಡು ಉಂದು. ಬೊಕ ಅವು ವೀಡಿಯೋ ಶೂಟ್ ಮಲ್ಪರೆ ಏರಾಂಡಲ ಬೋಡಾಪುಂಡು. ಒಂಜಿ ಕಡೆ ಏಟೆ ದೀದ್ ವೀಡಿಯೋ ಪೂರ ಮಲ್ಪರ ಆದಾಪುಜಿ. ಅಂಚ ಪೂರ ಬಂಗ ಆಪುಂಡು, ತೂಕ ಏನ್ ಆಪುಂಡು ಉಂದು. ಎನ್ನ ಕೋರಿದ ಸುಕ್ಕ ಎಡ್ಡೆ ಆಪುಂಡು ಪನ್ಪೆರ್ ಮಾತೆರ್ಲ. ಅಂಚ ಆ ಫ್ರೆಂಡ್ಸ್, ಬೊಕ್ಕ ದಾದ ಪಂಡ ನಾನು ಸ್ಕೂಲು ಪೋಪೆ. ಇನ್ನ ಬ್ಯಾಗ್ ಒಂಜಿ ನಾಡ್ವೆ. ಬ್ಯಾಗ್ ಒಂಜಿ ಬೋಡು, ಮೊಬೈಲ್ ಒಂಜಿ ಬೋಡು. ಜಿಯನ್ನಗ್ಲೆಗ್ಲ ಈ ಸರ್ತಿ ಗೊತ್ತುಜ್ಜಿ ಏಪ ರಜೆ ಉಂಡು. ಒಂದು ಕ್ರಿಸ್ಮಸ್ ದ ರಜೆ ಉಂಡತೆ. ಅಂಚ ಹೆಚ್ಚದನ ಇಪ್ಪುಜಿ, ಒಂಜಿ ವಾರ ರಜೆ ಇಪ್ಪುಂಡು. ತೂಕ ಏಪ ರಜೆ ಕೊರ್ಪೇರಂದ. ಅಂಚ ಆ ಫ್ರೆಂಡ್ಸ್, ಇನ್ನಿತ ವೀಡಿಯೋ ನೀಟಾಗಿ ಎಂಡ್ ಮಲ್ಪೆ. ನೆಕ್ಸ್ಟ್ the video ತಿಕ್ವೆ ಅಂತ ಮಾತೆರೆಗ್ಲ ಬಾಯ್ ಬಾಯ್.